ನಮಸ್ಕಾರ ಮಾತೆರೆಗ್ಲ. Welcome back to the channel Shetty's ತಿನ್ಪೀಸ್. ಎಂಚಲ್ಲರ್ ನಿಗುಲ್ ಪೂರ? ಮಾತೆಲ್ಲ ಖುಷಿ ಖುಷಿಯಾದ್ ಸೌಖ್ಯ ಉಲ್ಲರ್ ಪಂದಿನ್ವೆ. ಎನ್ನ ವಾಯ್ಸ್ ಒಂಚೂರು ದಪ್ಪ ಆತಂಡ. ಏನಿತ್ತು, ಜಸ್ಟ್ ಲಕ್ಕಿ 9:30 ಅವನ್ ಬತ್ತಾನು. ಹಾಂ, ಆ್ಯಕ್ಚುಲಿ ಕೋಡೆ ರಾತ್ರಿದ ಗಮ್ಮತೆ ಬೇತೆತ್ತಂಡ. ಭಯಂಕರ ಎಕ್ಸ್ಪೀರಿಯನ್ಸ್. ನಿಗ್ಲೆ ಶೇರ್ ಮಲ್ಪೆ ಅನ್ನು ಖಂಡಿತ. ನಮ್ಮ ಪಿದೆ ಪೋತು ಕತೆ ಪಿದೆ ದಾದ ಅವನೊಂದು ಬಲೆ. ಅಮ್ಮಲ ಗುಲಾಬೆಕ್ಕಲ ಪೆತ್ತಾಗ ಪುಂಡಿ ಬೊಕ್ಕ ನೀರು ಪಾಡೊಂದುಲ್ಲೇರ್. ಅಂಚನೆ ಒಂದು ಬೇತೆನೆ ಶೀತಾಪಿನ ವಾಯ್ಸ್ ಅಂದು. ದಾಯೆ ನಂಗೆ ಕಾಂಡ ಲಕ್ಕಿದ ಲಕ್ಕಿಯಡ ಈತ್ ಗಟ್ಟಿ ಪೂಜಿ ವಾಯ್ಸ್ ಎನ್ನ ಗರ ಗರಲ ಪಡೋದು ಅಂಚು. ಕೋಡೆತ್ತು ಮೊರಣಿ ಬರ್ಸ ಬುಡ್ದಿತ್ತನು, ತೆಳಿಲ್ಲೆತ್ತನ್ ಚುಚ್ಚೂರು. ಅಂಚಾದ್ ಸೀಸನ್ ಪೂರ ಚೇಂಜ್ ಆನಾಗ ಆಪುಂಡು, ನಮ್ಮನ್ನ ಜೀವಗ್ಲ ತೊಂದರೆ ಆಪುಂಡು. ಮಾಮ ಓಡ್ ಸೆಟ್ ಮಲ್ತೊಂದುಲ್ಲೆರ್. ಒಂತೆ ಆತುಂಡು ನೆಟ್ಟದ ಈ ಸೈಡ್ದ. ಬೊಕ ಅಂಚಿ ಸೈಡ್ಲ ಒಂತೆ ಆತುಂಡು. ಅಂಚಿ ಸೈಡ್ ನನ ಒಂದು ಕವರ್ ಮಲ್ತನ್ನ ಆಂಟು. ನೆಟ್ಟ ಪೂರ ಉಂಡು, ತಿರ್ತುಲ ಉಂಡು ಕೆಲವು. ಬೆಂದಿರ್ದ ಚಿಮ್ನೆಡ್ ಪುಗೆ ಪೋವೊಂದುಂಡು. ಬೆಂದಿರ್ ಬೆಚ್ಚ ಆವೊಂದುಂಡು ಲೆಕ್ಕ. ಉಂದು ಎಂಕಲ್ನ ಟೆರಸ್. ಒಂಚೂರು ನರಕ ಉಂಡು. ಬರ್ಸ ಗಾಳಿ ಬರ್ಸ ಪೂರ ಇತ್ತುಂಡು. ಅಂಚ ಪೂರ ಕಜವು ರಟ್ಟುದುಂಡು. ಇಂದೆನ್ ಪೂರ ಕ್ಲೀನ್ ಮಲ್ತುಂಡ ಪೊರ್ಲು ಆಪುಂಡು. ನೆಟೆ ಮರಣಿ ಪೂರ ಜೆತ್ತಿತ್ತೆರ್. ಆಕ್ಚುಲಿ ಬಾಂಬೆಡ್ ಪೂರ ಬತ್ತಿತ್ತೆರ್, ಪೂರ ಜೆತ್ತಿತ್ತೆರ್. ನೆಟೆ ಲಾಯ್ಕ್ ಆಪುಂಡು. ಅಲ್ಪ ಫ್ಯಾನ್ ಕನೆಕ್ಟ್, ಅಲ್ಪ ಫ್ಯಾನ್ದ ಕನೆಕ್ಷನ್ ಕೊರ್ಂಡ ಲಾಯ್ಕ್ ಆಪುಂಡು ಜೆಪ್ಪರೆ. ನೀರ್ಲ ಜಿಂಜೊಂದು ಉಂಡು. ಎಂಕಲ್ನ ಫಂಕ್ಷನ್ ಯಾಪ ಆತುಂಡು ಗೊತ್ತುಂಡು? ಇನಿ 24. ನನಲ ಬಾಜನ ಪತೊಂದು ಪೋತುಜೆರ್. ಅಂಚನೆ ಉಂಡು ಅಲ್ಪ ಪೂರ. ಬೊಕ್ಕದ ಪೂರ ಪತೊತೆ. ಬೊಕ್ಕ ಶಾಮಿಯಾನಲ ಬಾಕಿ ಉಂಡಟೆ. ತಿರ್ತುದು ಆಟ ಆತುಂಡು ಪನ್ಪಿನಲ್ಕ ನಿಜೆರ್. ಪೂರ ಕ್ಲೀನ್ ಆತನ. ಅಲ್ಪ ಆಟ ಆತಿನಿ ಅವು ಕಂಡೋಡು. ಫುಲ್ ಕ್ಲೀನ್ ಆತನ. ಅವೆನ್ನ ಮಾಮ ಇಂದುಲು. ಎನ್ನ ಮಾಮ ಮೇರ್ ಸಂಜೀವಣ್ಣೆ. ಸೊ ಕೋಡೆ ರಾತ್ರೆಗ್ ದಾದಾತುಂಡು ಪನ್ನಗ, 1 ಗಂಟೆ ಒಂಜರೆ ಗಂಟೆ ಆದಿತ್ತುಂಡು. ಪೂರ ಜೈದ ಎಂಕುಲು. ಎಂಕುಂಡತ್ತೆ ಏನನ ಪರತರ್ ನೆಲ್ಕ ಆಂಡೆಟೆ ಪೋಯಿ ನೆಲ್ಕ ಆಂಡೆಟೆ. ಯಾನ್ ಎನ್ನ ಮಂಗಲಸೂತ್ರ ನಿಮಿನಿ ಇಂಚ ಆಂಡ ದಾದ ಎನ್ನ ಇಗ್ನೋರ್ ಮಲ್ತೆ. ಇಂಚ ಅಲ್ಪ ತಿರ್ತ್ ಬಂಜಿದಲ್ಪ ಬರ್ನಗ ಎಂಕ್ ಎನ್ನ ಕೈ ಇತ್ತುನತೆ, ಕೈಕ್ ಅಗ್ಗಿನಲ್ಕ ಆಂಡ್. ಯಾನ್ ಇಂಚ ಉಂದು ಮಲ್ತೆ ಅವೆನ್ ಪಾಂತೆನ ದಾದನ. ಕೆಲವು ಮುಟ್ಟೆ ಇಪ್ಪುಂಡು ಮಲ್ಲ ಮಲ್ಲ, ಲೈಟ್ ಬರ್ಪುಂಡತೆ ಮುಟ್ಟೆಲು, ಐಕುಲು ಉಪ್ಪುವ. ಯಾನ್ ಅವ್ವೆ ದಾದನಪ್ಪ ಅಗ್ಗಿನ ದಾದ ಇಂಚ ಕುಡ್ತೆ. ಬಟ್ ಅವು ಕುಡ್ಪುನೆಡ್ ದುಂಬು ಅವು ಎಂಕ್ ಇಂಚ ಕಂತಾಂಡ್, ಕಾರ್ಗ್ ನೆಡೆ ತೊಡೆ ತಲ್ಪ ಕಂತಾಂಡ್. ಸೊ ಉಂದು ದಾದನ ಮಸ್ತ್ ಜಾಲ ಬರ್ರೆ ಸುರು ಆಂಡ್. ಯಾನ್ ಲೈಟ್ ಪಾಡ್ದ್ ತೂಯೆ. ಲೈಟ್ ಪಾಡ್ದ್ ತೂನಗ ಮಲ್ಲ ಸ್ಕಾರ್ಪಿಯನ್ ಚೇಳು, ಮಲ್ಲ ಬಿಚ್ಚುಲ ಪನ್ಪೆರ್ ಹಿಂದಿಡ್, ಬ್ಲ್ಯಾಕ್ ಕಲರ್ದ ಚೇಳು ಇತ್ತಿನ. ಯಾನ್ ಪೋದು ಎಂಕ್ ಪೋಡಿಗೆ ಆ್ಯಕ್ಚುಲಿ. ಯಾನ್ ಕೇಂದೆ ಪನ್ಪಿನ ಚೇಳು ಉಪ್ಪುಂಡು ಐತ ವಿಷ ಉಪ್ಪುಂಡು ಪಂದ್. ಐಟ್ ಅವ್ಲು ಎಂಕ್ ಐತ ಐತ ಪಿರವುಡ್ಜ ಮುಳ್ಳುಂಡು, ಐಟ್ ಕಂತಾದಿತ್ತಿನತೆ. ಎಂಕ್ ಎನ್ನೊಂಡು ವಿಷ ತನ ದಾದನ. ಎಂಕ್ ಒರ ಎನ್ನ ಎಂಕ್ ಪೋಡಿಗೆ ಆಂಡ್. ಯಾನ್ ಪೋದು ಅಮ್ಮಗ್ ಲಕ್ಕಾಯೆ ಮೆಲ್ಲ. ಅಮ್ಮ ಪಂಡೆ, ಅಮ್ಮ ಇಡಲೆ ಪಂಡೆ. ಅಮ್ಮನ್ ಲೆತ್ತೊಂದು ಪೋಯಿ. ಅಮ್ಮ ಜೆತ್ತಿತ್ತೆರ್, ಲಕ್ಕಿಯೆರ್. ಜೆತ್ತೊಂದು ಉಪ್ಪುನಗ ಉಲಾಯಿ ಯಾನ್ ರೂಮುಡು ಜೆತ್ತಿತ್ತೆ ಉಲಾಯಿಡ್. ಅರೆ ತೋಜಿಪಾಯೆ, ಅಮ್ಮಲೆ ಇಂಚ ಇಂಚ ಉಂಡುಂದು. ಅಮ್ಮ ತೂಯೆರತೆ. ಆರ್ ಪಂಡೆರ್, ಅವು ಮಾಮಗ್ ಲಗ್ಗಿದುಂಡು ಅಂದ್ ಪಂಡೆರ್. ಅದ ಆನಿ ಅದಗನೆ ಮಾಮಗ್ ಲಗ್ಗಿದಿತ್ತಂಗೆ. ಬಟ್ ಅವೆನ್ ಆರ್ ಕೆರ್ದ್ ದಕ್ದಿತ್ತೆರ್. ಮಾಮಗ್ ಅಗ್ಗಿನೆನ್ ಕೆರ್ದ್ ದಕ್ದಿತ್ತೆರ್. ಬೊಕ ಅಮ್ಮ ಅವೆನ್ ಕೆರಿಯೆರ್. ಅವೆನ್ ಚೇಳುಂಡು ಅವೆನ್ ಕೆರಿಯೆರ್, ಬೊಕ ದಕ್ಕಿಯೆರ್. ಉಂದು ಕಂತದಿತ್ತುನತೆ. ಎಂಕ್ ಅಡೆ ಎನ್ನ ಅಮ್ಮ ಮಂಜೊಲು ಕಂತ್ ಕೊರಿಯೆರ್ ಪಾಡ್ಲ ಪಂದ್. ಯಾನ್ ಆಂಡಲ ತೂಯೆ ಪೂರ ಗೂಗಲ್ಡ್ ದಾದ ಐತ ಬಗ್ಗೆ ಪೂರ ಸರ್ಚ್ ಮಲ್ತ್ ತೂಯೆ. Because ಎಂಕ್ ಸ್ಟಿಲ್ ಪೋಡಿಗೆ ಆವೊಂದಿತ್ತುಂಡು, ವಿಷ ಪನ್ಪಿನ ಎಂಕ್ ಏನಿತ್ತೆ. ಐಟ್ ಪೂರ ಕೆಲವು ಸೈಡ್ ಇಫೆಕ್ಟ್ಸ್ ಆಪುಂಡು ಅವು ಅಗ್ಗಿಂಡ ಕೆಲವು ತರೆ ತಿರುಗುಂಡು ಅಂಚ ಅಂಚ ಪೂರ ಪಾಡಿತ್ತರು ಕೆಲವು ಗೂಗಲ್ಡ್ ಅಂಚನೆ ಇತ್ತೆ ನಮ್ಮ ಒಂಜಿ ಪಾಡ್ಯಡ ಒಂಜಿ ಪರ್ಪಿನಿ ಜ್ವರತ ಬಗ್ಗೆ ಪಾಡ್ಯಡ ಜ್ವರಟ್ ನಿಗ್ಲೆಗ್ ಸಾವುಲ ಬರ್ಪುಂಡು ಅಂತ ಪನ್ಪೆರ್ ಸೈಪೆರ್ ಅನ್ಪೆರ್. ಯಾನ್ ಐಕ್ ಜಾಸ್ತಿ ಪೂರ ಟೆನ್ಷನ್ ಮಲ್ತಿಜಿ. ಅಮ್ಮ ಕೊರ್ದಿನ ಮಂಜೊಲ್ ಪೊಡಿ ಮಂಜೊಲುನು ನೀರುಡು ಕಲತ್ತದ್ ಕೊರ್ದಿತ್ತೆರ್ ಎಂಕ್ ಅವೆನ್ ಇಂಚ ಪಾಡ್ದ್ ಪತ್ತಾದ್ ಬುಡಿಯೆರ್ ಜೆತ್ತೆ ಜೆತ್ತುಂಡ ಜೆಪ್ಪರ ಆವೊಂದಿಲ್ಲ ಎಂಕ್ ಒಂಜಿನೇಕಾದ್ ಕುಡ ಪೋಡಿಗೆ ಕುಡ ಬರ್ಪುಂಡ ದಾದ ಅಂತ ದಾಯೆ ಪಂಡ ಆನಿ ರಾತ್ರೆಗ್ ರಡ್ಡ್ ಚೇಲ್ ಕೆರ್ದಿತ್ತೆ ಎಂಕುಲು. ಸೊ ಕುಡ ಬರ್ಪುಂಡ ದಾದನ ಎಂಕ್ ಐತ ಒಂಜಿ ನಮಕ್ ಏನಲ ಅನ್ಯಾಯ ತೊಂದರೆ ಆಂಡ ನಮಕ್ ಇತ್ತೆ ಪೋಡಿಗೆ ಆಪುಂಡತೆ. ಎಂಕ್ ಜೆಪ್ಪರ ಆವೊಂದಿಜ್ಜಿ ಬೊಕ್ಕ ಕಾರ್ ಬೇನೆ ಆಪಿನಿ ಒರ ಕಮ್ಮಿ ಒರ ಜೋರು ಒರ ಕಮ್ಮಿ ಒರ ಜೋರು ಮಸ್ತ್ ಕಾರ್ ಶೆಡ್ತೊಂದಿತ್ತುಂಡು ಫುಲ್ ಕಾರ್ ಬೇನೆ ಆವೊಂದಿತ್ತುಂಡು. ಬೊಕ್ಕ ಜೋ ಅಗ್ಗಿದಿನ ಪಾರ್ಟ್ ಉಂಡತೆ ಅವು ಮಸ್ತ್ ಆ್ಯಕ್ಚುಲಿ ಪೇಯ್ನ್ ಆವೊಂದಿತ್ತುಂಡು. ಬೊಕ್ಕ ಸ್ಟಿಲ್ ರಾತ್ರೆ ಇಡೀ ಅಂಚ ಜೆಪ್ಪರ ಆವೊಂದಿತ್ತಿಜಿ ನಿದ್ರೆ ಬರೊಂದಿತ್ತಿಜಿ ವೀಡಿಯೋ ಮಲ್ತೊಂದುಲ್ಲೆ ಸಂಜೆ. ಹಾಯ್ ಬನ್ನಿ. ಅದಾಗ ಅವು ಫುಲ್ ಪೇಯ್ನ್ ಆವೊಂದಿತ್ತುಂಡು ಕಾರ್ ಪೂರ. ಬೊಕ್ಕ ಎಂಚಲ ನಿದ್ರೆ ಬತ್ತುಂಡು ಅವೆನ್ನ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಲ್ಪೊಡು ಆಂಡ ನಿಗ್ಲೆಗ್ ಇಂಚ ಪೂರ ಆಂಡ ಮಸ್ತ್ ಟೈಪ್ ದೆಪ್ಪುಂಡು ಬಟ್ ಎಂಕ್ ಜೋ ಅವು ಬ್ಲ್ಯಾಕ್ ಕಲರ್ ದೆತ್ತಿನ ಕಪ್ಪುದ. ಐಕ್ ಒಂಜಿನೆ ಕಾದ್ ಯಾನ್ ಮಂಜೊಲ್ ಪಾಡಿಯೆ ಸುಣ್ಣಲ ಪಾಡೊಡು ಪನ್ಪೆರ್ ಅವು ಯಾನ್ ಸರ್ಚ್ ಮಲ್ತ್ ತೂನ ತಿಕ್ಕಿನಿ. ಬೊಕ್ಕ ಅಂಚದಲ್ಲ ಆತುಜಿ ಯಾನ್ ಇತ್ತೆ ಉಲ್ಲೆ ಕುಲ್ದೆ ನಿಗಲ್ನ ಎದುರು 24 ಅವರ್ಸ್ ಆತುಜಿ 24 ಅವರ್ಸ್ ಆಯಿನ ಬೊಕ್ಕ ತೂಕ ದಾದ ಆಪುಂಡು. ಇತ್ತೆ ಸರಿ ಕಟ್ಟುಲ್ಲೆ ಮಾಮಡ ಮಾಮಡಲ ಪಾತೆರ್ ಬತ್ತೆ ಅರೆಗ್ ರಡ್ಡ್ ಸರ್ತಿ ಕಂತಾದಿತ್ತುಂಡು ಅರೆ ರಡ್ಡ್ ಸರ್ತಿ ಕಾಂತಾಯ್ತಾನೆ ಆರ್ಲ ಲಾಯ್ಕ್ ಉಲ್ಲೆರ್ ದಾಲ ತೊಂದರೆ ಇಜ್ಜಿ. ಸೊ ಎನ್ನ ಎಕ್ಸ್ಪೀರಿಯನ್ಸ್ ಎಂಕ್ಲೆ ಶೇರ್ ಮಲ್ತಿನಿ ಬೇನೆ ಆಪುಂಡು ಕಾರ್ ಒಯ್ತಿನಲ್ಕ ಆಪುಂಡು ಶೆಡ್ಪುಂಡು ಜೋರುಡು ಬೊಕ್ಕ ಮಸ್ತ್ ಶೆಡ್ಪುಂಡು ಕಂಟ್ರೋಲ್ ಆಪುಜಿ ಅವು ಒಂಜಿ ಇಲ್ಲೇ ಪಂದ್ ಮಸ್ತ್ ಬೇನೆ ಆಪುಂಡು ಕಾರು ಅವು ಕಂತದಿನ ಪಾರ್ಟ್ ದಲ್ಪನೆ ಉಂಡತೆ ಮಸ್ತ್ ಒಂತೆ ಕಮ್ಮಿ ಒರ ಜೋರು ಒರ ಕಮ್ಮಿ ಒರ ಜೋರು ಅಂಚ ಆಪುಂಡು ಅಂಚ ಒಂಜಿ ಎಕ್ಸ್ಪೀರಿಯನ್ಸ್ ನಿಕಲ್ಡ ಶೇರ್ ಮಲ್ತೆ. ಉಂದು ಕೆಲವೆರ್ ಪೂರ ಪೋಡುವೆರ್ ಅತೆ ಮಸ್ತ್ ದಾದ ಆಪುಂಡು ದಾದ ಆಪುಂಡು ಅಂದ್ ಎಂಕ್ ದಾಲ ಆತುಜಿ ಅವು ಪಂಡ್ರೆ ಆಪುಜಿ ಬಟ್ ಎಂಕ್ ಬೊಕ ಎನ್ನ ಮಾಮಗ್ ದಾಲ ತೊಂದರೆ ಆಯಿಜಿ ದೇವರ ದಯೆಟ್. ಕಂತುದಿನಡೆ ಯಾನ್ ಮಂಜೊಲ್ದ ಪಾಡ್ದಿತ್ತೆ ಆರ್ ಪಾಡ್ದಿಜೆರ್ ಮಾಮ ಎನ್ನ. ಅಂಚಾದ್ ಇನಿ ದಾಲ ಪೇಯ್ನ್ ಇಜ್ಜಿ ಎಂಕ್ ಆಂಡ ಲಕ್ಕಿ ದಾಲ ಬೇನೆ ದಾಲ ಇಜ್ಜಿ ನಂಜಿ ಗಿಂಜಿ ದಾಲ ಆತುಜಿ. ಸೊ ಯಾನ್ ಮುಲು ದಾದೆ ಅಲ್ಪ ದಕ್ಕ್ದಾರಾ ಎಂಕ್ ತೊಜಪಾರ ಇತ್ತುಂಡು ಎಂಕ್ ಕೋಡೆ ಎಂಗ್ಲೆಗ್ ಎಂಕ್ ನಿಗ್ಲೆಗ್ ತೊಜಪಾರ ಮಾತ್ರ ಯಾನ್ ಪಂಡ ಒಂಜಿನೇಕಾದ ಟೆನ್ಷನ್ ಇತ್ತೆ ಅಗ್ಗಿದ್ರನತ ಬಂದು ಅಲ್ಪ ನಿಗ್ಲೆ ತೊಜಪಾವೆ ಪಿಜಿನ್ಲ ಬೈದುಂಡು ಇದು ಚೇಳು ಆಯ್ತ ಒಂಜಿ ಕೊಂಬುನ್ ತುಂಡು ಮಲ್ದಾರ ತೀರು they ಈತು ಮಲ್ಲ ಚೇಳು ರೆಡಿ ಆಪಿನ್ ಅಂದ ಪೊಯ್ ಅನ್ಲಾರ್ಪೇಡೆ. ಶಬ್ದ ಪುಡ ಏ ಆರೆ ಬನ್ಯಾ ದೊಡ್ಡ ಕೋಡೆ ಚೇಳು ಅಗ್ಗಿನಿ ಚೇಳು ಅಂದ ಅಗ್ಗಿನಿ ಎಂಕ್ಲ ಮಾಮಗ್ಲ. ಈರ್ ಗುಲಾಬ್ ಇಜ್ಜಾರ ಎಂಕ್ ಅಗ್ಗಿನಿ ರಾತ್ರಿಗೆ ಬೊಕ್ಕ ಅಗ್ಗಿನಿ ಬೊಕ ಬೇನೆ ಫುಲ್ ಜಾಲ ಕಾರು ಪೂರ ಅಗ್ಗಿನತ್ ಐತ ಪಿರೋದ ಕಂತಾಯಿನಿ ಅಗ್ಗೆರ ಐತ ಬೇತೆ ಎದುರುಡು ಉಂಡತೆ ರಡ್ಡ್. ಐಟ್ ಅಗ್ಗಿ ಉಂಡು ಕೈಕ್ ಯಾನ್ ದಾದ ಪಾಂತೆನ ಮುಟ್ಟೆನ ದಾದ ನಿಂಚ ದಕ್ಕೆ ಎದುರು ಅವು ಬೊಕ್ಕ ನೆಟ ಕಂತಾಣ ಎಂಕ್. ಪಾಡಿಯ ಬೊಕ್ಕ ಕಮ್ಮಿ ಆಂಡ್. ಈರ್ನ ಈರ್ನ ಕಾರಡ್ ಕಪ್ಪೆ ಇತ್ತನ್ಗೆತೆ ಅಲ್ಲೇ ಆ ದೊಡ್ಡ ಮನೊಂದು ಬೊಕ್ಕ ಅಮ್ಮ ಪತಿಯರಿ ಅಂದ ಮಲ್ಲ ಕಪ್ಪೆನಾ? ಇನಿತ ಚಾತ ಬೈಕ್ ಸ್ಪೆಷಲ್ ಉರ್ದುದ ದೋಸೆ ಬೊಕ್ಕ ಚಾ ನೋ ಚಟ್ನಿ ಮೀನ್ದ ಗಸಿ ಉಂಡುಗೆ ಎಂಕ್ ಬೊರ್ಚಿ ಮೀನ್ದ ಗಸಿ ಯಾನ್ ಚಾ ತೊಟ್ಟಿಗೆ ತಿನ್ಪೆ ಎರೆಗು ಪಂಡೆ ಚೇಲ್ ಅಗ್ಗಿದಿನ ಪಂಡೆ ಅಗ್ಗಿಂಡ ಈನಾಲ್ ಪೋಡು ಪಂದ್ಲ ಪಂಡೆ ಪೋಡರೆ ಬಲ್ಲಿ ಚೇಲ್ ಅಗ್ಗಿಂಡ ಇನಿ ಒಂಜಿ ಜನ ಮಿಸ್ಸಿಂಗ್ ಮಿಸ್ಟರ್ ಶೆಟ್ಟಿ ಇಜ್ಜೆರ್ ನಟೆ ಆರ್ ಪಿರ ಪೋತೆರ್ ಗುಜರಾತ್ ಮೊರಾಣಿ ಅಂಚಾದ್ ಯಾನೇತ ಕೋಡೆ ವೀಡಿಯೋ ಅಪ್ಲೋಡ್ ಮಲ್ದೆ ಸೊ ಆರ್ ಎಂಕುಲು ಪೋಯ ಕುಡ್ಲ ಪೂರ ತಿರ್ಗುದು ಬತ್ತುದು ಬೊಕ್ಕ ಅಲ್ಪ ಮಾಲ್ಸ್ ಪೂರ ತಿರ್ಗುದು ಬತ್ತುದು ಮನದಾನಿ ಕಾಂಡೆ ಆರ್ ಪಿದಾಡೊಂದು ಪೋಯೆರ್. ಅರೆಗ್ ಬ್ಯಾಂಕ್ ಉಂಡತೆ ಆಫೀಸ್ ಪೂರ ಉಂಡು. ಬೊಕ ಆದಿಗ್ಲ ಚಾಲು ಉಂಡು ಆಫೀಸ್. ಸೊ ಅಂಚ ಪೋಯೆರ್. ಯಾನ್ ಎಂಚಲ ಆಫೀಸ್ ಪೂರ ಪೋಪುಜಿ. ಒಂತೆ ದಿನ ಕುಲ್ಲುಗ ಪಂದ್ ಪ್ಲಾನ್ ಮಲ್ದೆ ಅಂಚ ಇತ್ತೆ ಮೂಲು ಉಲ್ಲೆ ದೊಡ್ಡನೆ ಇಲ್ಲಡ್. ಇತ್ತೆ ಎಲ್ಲಂಜಿ ಮೂಲು ಇತ್ತೆ ಕೆಲವು ಫಂಕ್ಷನ್ಸ್ ಉಂಡು ಸಮ್ಮರ್ ದಾನೆ ತಂಬಿಲ ಅಂಚಾದ್ ಅವು ಪೂರ ಅಟೆಂಡ್ ಮಲ್ತುದೆ ಬೊಕ್ಕ ಪೋಯಿ ಪಂದ್ ಎಂಚಲ ಬೈದ ನಮ ಉಲ್ಲೆ ಯಾನ್ಲ ಫ್ರೀ ಉಲ್ಲೆ ತೂ ಬೊಕ್ಕ ಅಂಚ ಪ್ಲಾನಿಂಗ್ ಉಂಡು ತೂವೊಡು ನನ ದಾದ ಆಪುಂಡು. ಮಿತ್ತು ಪೋಡೆಲ್ಲ ದಿಕ್ಕೆಲ್ಲ ಮಾಡ್ದ ಮಾತ ಮಿತ್ತು ಪೋಲೆ ಸಂಜೆ ಹೋಗಿ. बरं आपण करू हे तर आपण करू. फायनान्स करू बघा ते करू. ಈ ಸರ್ತಿ ಕುಕ್ಕು ಬಾರಿ ಉಂಡು ಮರಾಕುಲೆಡ್ ಪೂರ ಉಪ್ಪಡ್ ಪಾಡ್ರೆ ತಿನ್ಪಿನಗ್ಲೆಗ್ ಮೆಣ್ಸ್ಕಾಯಿ ಮಲ್ಪುನಗ್ಲೆಗ್ ಕುಕ್ಕುದ ಜ್ಯೂಸ್ ಮಲ್ಪುನಗ್ಲೆಗ್ ಬಾರಿ ಖುಷಿ ಆವು ತೂನಗ. ಉಂದು ಸತ್ಯ ದೇವತೆನ ಇಲ್ಲ್ ನೆಟ್ ದೇವಿ ದೇವೆರ್ ಉಲ್ಲೆರ್ ಭೂತ ನೆಟ್ ಏರ್ಲ ಕುಲ್ಲುಜೆರ್ ಎಲ್ಲಂಜಿ ನೆತ್ತ ತಂಬಿಲಲ ಉಂಡು ಪೂಜೆ ಪೂರ ಆಪುಂಡು ಇಲ್ಲಡ್ ಪೂಜೆ ಆನಗ ಬಾಕಿಲ್ ಗೆಪ್ಪೆರ್ ಸಂಕ್ರಾಂತಿ ದಾನಿ ಐತ ಬಾಕಿಲ್ ಗೆತ್ತುದು ಪೂಜೆ ಮಲ್ಪೆರ್ ಅವ್ಲು ಮಸ್ತ್ ಪೊರ್ಲು ಉಂಡತೆ ಇಲ್ಲ್ ಆರ್ಕಿಟೆಕ್ಚರ್ ಪೂರ. ನಮನ ಮೊರಣಿ ಅವ್ಲೆ ಆತಿನ್ ಅಟಿಲ್ ಐತ ಪಿರೋಡ್ ಆತಿನ ಅಟಿಲ್ ವನಸುದ ಪೂರ ನೆಟೆ ಇತ್ತೇನ್ ಬರೀಟ್. ಇನಿ ಲಂಚ್ಗ್ ಕೋರಿ ಸಾರ್ ಅಮ್ಮ ಮಲ್ದಿನ ಲಾಯಕಡ್ ದೋಸೆ ತಿನ್ನೋ ದೊಡ್ಡ ಮೀದ್ ಪೂರ ಬತ್ತೆರ್ ನನ್ನ ಒಣಸ್ ಮಲ್ಪಗ ಮಸ್ತ್ ದಿನ ಏನೆ ಬೊಕ್ಕ ಕೋರಿದ ಕೈಪು ತಿನ್ಕ ಲಾಯಕಡ್ ಕೋರಿದ ಸಾರ್. ದೊಡ್ಡ ಬೊಂಡ ತೀಪೆಂಡ ಬಡ್ಸೋಗು. ಮೂಲ್ಕುಲು ವರ ಇರ್ನೆಲ್ಲ. ಅಲ್ಪ ಅನಾರಕ್ಕೆ ಪಾಡು ಉಳ್ಳಗತ್ತಿನ ಗೋಣಿ ಹಿಡಿಬೋದು. ಒಕ್ಕಡೆ ಹಾಳಾಗುದು ಗೋಣಿ. ಈ ಗೋಣಿಗನ ಅವ್ರು ತಿರ್ತು ಪಿದ ಪಾಡು ಕುಲ್ಲು ಎಲ್ಲ ಕುಲ್ಲು ಗೊತ್ತ ಒಂದು ಹಾಲು ಮಲ್ಪಡ್ತಿ ಅಲ್ಪ. ಕಿದೆತ ಪೂರ ಓಡೊಂದು ಕುಲ್ಲಾಯೆರ್ ಮಿತ್ತ್ ಮಾಡಡ್ ಕಂಪ್ಲೀಟ್ ಆಂಡ್ ಪೂರ. ನನ ಬರ್ಸ ಬತ್ತುಂಡಲ ಟೆನ್ಷನ್ ಇಜ್ಜಿ. ರಡ್ಡ್ ಎಂಟ್ರೆನ್ಸ್ ಉಂಡು ಕಿದೆಕ್ ನೆಟೆ ಒಂಜಿ ಎಂಟ್ರೆನ್ಸ್ ಉಂಡು ಬೊಕ್ಕ ಅಲ್ಲ ಇಂಚಿಡ್ ಒಂಜಿ ನೆಟೆ ನಮಕ್ ಪೋವೊಂದು ಬರೊಂದಿಪ್ಪೊಲಿ ಬೊಕ್ಕ ಪೆತ್ತಗ್ ನೆಟೆ ಪೋರೆ ಈ ಮಲ್ಲ ಎಂಟ್ರೆನ್ಸ್. ಈ ಪುಲಿತ ಮರ ತಲ್ಪೊಡ್ದು ಮಿತ್ತುರ್ದು ಪೂರ ಪೋರೆ ಜಾಗ ಇತ್ತುಂಡು ಇತ್ತೆ ಪೂರ ಬಲ್ಲೆ ಬೈದುಂಡು ಏರ್ಲ ಇಜ್ಜಿ ಮುಂಚೆದ ಗಿಡಲ ಉಂಡು ಕೆಲವು ಪರ್ಂದುಂಡು. ಉಂದು ಕರಂಡೆದ ತೋಜುಂಡು ಅಂದ್ ಕರಂಡೆದ ಗಿಡ ಕರಂಡೆ ಒಂಜಿ ಉಂದು ಬರ್ಪುಂಡು ಕಾಯಿ ಕರಂಡೆ ಪುಲಿ ಉಪ್ಪುಂಡು ಅವು ನಮ ಮಸ್ತ್ ತಿನ್ನೊಂದಿತ್ತ ಕರಂಡೆದ ಉಪ್ಪಡ್ಲ ಪಾಡುವೆರ್ ನೆಟೆ ಗಿಡ ಉಂಡು ಕೆಲವು ಪರ್ಂದ್ ಕರಂಡೆ ಬಾರಿ ತೀಪೆ ಉಪ್ಪುಂಡು. ಪರ್ಂದ್ ಕರಂಡೆ ಸೇಮ್ ದ್ರಾಕ್ಷಿದಲ್ಕ ಆಪುಂಡು ಕಪ್ಪು ಕಪ್ಪು ತಿಂಡ್ರೆ ಲಾಯ್ಕ್ ಶೋಕ್ ಆಪುಂಡು. ಗೊಲ್ಲಬೆಕ್ಕ ಬಜಿರ್ ಕೆತ್ತೊಂದುಲ್ಲೆರ್ ಮಿತ್ತುಡ್ ನೆಟೆ ಇಂಚ ತೂಲೆ ಓಣಿದಲ್ಕ ಜಾಗ ಉಂಡು. ಕ್ಲೀನ್ ಉಂಡು ದುಂಬು ನೆಟೆ ಪೂರ ಕ್ಲೀನ್ ಇತ್ತು ಜಾತ್ ಉಂದು ಪೂರ ಕಟ್ಟುನಗ ನೆಟೆ ನಡತ್ ನಡತುದು ಸಫಾಯ ಆತುಂಡು ಜಾಗ. ದುಂಬು ರಜೆಟ್ ಪೂರ ಯಾನ್ ಮೂಲು ಉಂತೊಂದಿತ್ತೆ ದೊಡ್ಡನೊಟ್ಟುಗು ಮಸ್ತ್ ಟೈಮ್ ಮುಟ ದುಂಬು ನಮಕ್ ಒಂಜಿ ಖುಷಿ ಅತೆ ಅಜ್ಜಿನ ಇಲ್ಲಡ್ ಉಪ್ಪುನು ಪಂದ್ ಯಾನ್ ಮಸ್ತ್ ಲಕ್ಕಿ ಫೀಲ್ ಮಲ್ಪೆ ಇತ್ತೆಲ ಅಜ್ಜಿನೊಟ್ಟುಗು ಒಂಜಿ ಕುಲ್ಲುನ ಭಾಗ್ಯ ತಿಕ್ಕುಂಡು ಪಂದ್ ಖುಷಿ ಆಪುಂಡು ಮೂಲು ಟೈಮ್ ಸ್ಪೆಂಡ್ ಮಲ್ಪರೆ ಒಂಜಿ ಬೇತೆನೆ ವೈಬ್ ಉಪ್ಪುಂಡು ಮೂಲು ಮಸ್ತ್ ಟೈಮ್ ಸ್ಪೆಂಡ್ ಮಲ್ದೆ ಆನೆಟೆ ಈ ಊರುಡು ಎನ್ನ ಅಮ್ಮನ ಇಲ್ಲಡ್. ಇದು ಗಂಡುಗದ ಮರ ತುಲೆ ಅವು ತೊಜಪಾರೆ ಮಾತಿರ್ದೆ ಪೋಣೆ ತುಲೆ ಮರಲ ಆತುಜಿ ಒಂದು ಗಿಡ ಉಂಡಿತ್ತೆ ಲೈಟ್ ತುಲೆ ಇದು ಗಂಡುಗಾಯಿ ಆತೇನೆ ಒಂದು ಪಕ್ಕ ಹೆಂಗೆ ಗೊತ್ತು ಒಂದು ಬಿತ್ತು ದಕ್ಕದಿನೇಟ್ ಆತಿ ಒಂದಲ್ಲ ನಡ್ತಿನತ್ತು ಗಿಡ ತೋಜುನ ಎಂಕ್ ಅದು ನಡ್ದಿಪ್ಪರೆಲ್ ಸಾಧ್ಯ ಉಂಡು. ಕೆಲವು ಸರ್ತಿ ಏನಾಪುಂಡು ಅನ್ನಗ ನಮ್ಮ ಬಿತ್ತು ದಕ್ಕುವತೆ ಐಟೆ ಕೊಡ್ಡಿ ಉಂಡು ಪೂತ ಗಿಡ ಭಾರಿ ಪೊರ್ಲುಂಡು. ಬರ್ಸದ ಸೀಸನ್ಗೆ ಒಂದು ತಯಾರಿ ತೋಜುಂಡು. ನನ್ನ ಬೆಂದರು ಬೆಚ್ಚ ಮಲ್ಪರೆ ಪೂರ ನನ್ನ ಕಾಡುಗು ಪೂರ ಪೋರೆ ಆಪು ಜೊತೆ ಪೂರ ಚಂಡಿ ಉಪ್ಪುಂಡು ಮರ ಪೂರ ಐಕ್ ಇತ್ತನೆ ಪೂರ ನೆಟೆ ಪೂರ ಸ್ಟಾಕ್ ಮಲ್ತ್ ಕಂತ್ ದೀದ್ ಪೋತೆರ್. ಒಂದು ಪೇರಳದ ಮರ. ಪೆರಂಗಾಯಿದ ಇರೆ ತಿನ್ನೊಂದಿತ್ತಾರತ ತಿನ್ನೊಂದಿತ್ತಾರೆ ಇರೇನು ಖಾಲಿ ಕೂದಲೆಕೊಂದಿತ್ತೀನಾ ಅಮ್ಮ ಬನ್ನೈತಿರು ಪೆರಂಗಾಯ್ದ ಇರೆ ತಿಂಡ ಬಾರಿ ಲಾಯ್ಕನ್ ಜಿಯೋಗು ಕಸಾಯ ಅಂತಿನ ಪೇರಂಗಾಯ್ದ ಕೊಡಿ ಜೀರ್ದರಿ ಕುಂಟಲ್ದ ಕೊಡಿ ಮತ್ತು ಪಾದ ಕಸಾಯ ಅಂತ ತಿಂತು ಜಾಗಿದ್ದು ಅಂದ ఒక ಕೂದಲೆ ಅವು ನೆಟ್ಲದಿ ಕೊಂತ ಕೊಲ್ಲಿಲ್ಲ ಗೋಕುದೇರಿ ಪೇರಂಗಾಯಿ ತಿನ್ನೊಂದಿತ್ತಾರೆ ಇರು ಪೇರಂಗಾಯಿ ತಿಂದಂತೆ. ಒಂತುಲೆ ದೊಡ್ಡ ಪನ್ಯ ಪೇರಂಗಾಯ್ದ ಮರ ನೆತ್ತದೊಂಬು ಪೂರ ಮರ್ದು ಪೂರ ಮಲ್ತೊಂದಿತ್ತಿರಿಗೆ ನೆತ್ತಲ್ಲ ಇಂಚ ಕೊಡಿ ಪೂರ ಪುನತೆ ಪೆರಂಗಾಯ್ದ ಆಯ್ತ ಕೊಡಿನ ಪೂರ ಇಂಚ ಬೇಯ್ಪಾದ ಐತ ಕಷಾಯ ಪೂರ ಮಲ್ತದು ಪರೊಂದಿತ್ತಿರಿಗೆ ಬೊಕ ನೆಟ್ ಕೂಲಿಲ ದೆಕ್ಕರೆ ಆಪುನ್ಗೆ ಪೆರಂಗಾಯ್ದ ರೇಟ್ ನೇ ಅವಳೊಂಜಿ ತೂ ಪೋಪಿನ್ ತುಲ ತೂಜುನ ಪಲ್ಲಿದಲ್ಕ ಉಡೆ ಪೋಂಡು ಏರ್ ಪೂರ ತೂತುಜಾರ್ ಎನ್ನ ವೀಡಿಯೋದ ತ್ರೂ ತೂಲೆ ನಿಕ್ ಓಂತಿ ಪನ್ಪೇರ್ ಸೇಮ್ ಪಲ್ಲಿದಲ್ಕನೆ ಪೋಂಡು ಬಟ್ ಒಂತೆ ಬೇತೆ ಟೈಪ್ ಕೆಲವು ಕಲರ್ ಚೇಂಜ್ ಮಲ್ಪುನಲ ಇಪ್ಪುಂಡು ಬಟ್ ಉಂದುಲ ತೋಜುಂಡು ಎಂಕ್ ಕಲರ್ ಚೇಂಜ್ ಮಲ್ಪುನನೇ ಕ್ಯಾಟಗರಿ ಅಂದ್ ತುಲೆ ಮರತ ಕಲರ್ಡೇ ಉಂಡತೆ. ಏನ ಗೊಜ್ಜಿಲ ಗೊಜ್ಜಿಲ ಅನ್ಪಿನ ಎಂಕ್ ಉಂದೆ ಬೆಲ್ಲನ ಪೂರ ಗೊತ್ತಾವಡು ಏನ ಪೂರ ಒಂದುಂಡು ಇಲ್ಲಾಡು ಅಂದ್ ಸಿ ಸಿ ಟಿ ವಿ ಯಾನ್ ಯಾನ್ ಸಿ ಸಿ ಟಿ ವಿ. ಈ ರೀತಿ ಅಡಿಗೆ ಬಂಡದ ದಕೊಂಡು ಕನಕ ಮುಟ್ಟು ನಾಲ್ಕು ಕಮ್ಮದಿದ್ದು ಒಂಜೊಂಜೆ ಕೊಡು. ಎಕಡ ಗರಿ ಅರಪಾದಿತ್ತಾನು ಉಂದು ಇಲ್ಲ ಪೋಪಿನ. ಅರಿನ್ ಪೂರ ಕಡೆ ಇದ್ದಕ್ಕೆ ಏನು ಪೂರ ಪಾಡಿಯರ್ ಮುಳ್ಳಿಲ್ಲ ಒಗ್ಗರಣೆ ಬರಿ ಸಾಸಿವೆ. ಬೊಕ್ಕ ಉಪ್ಪು ಪಾಡ್ಯಾರ ಒಂದು ನಮ್ಮನ ಊರ್ದಾರಿ ಉರ್ಪೆಲ್ದಾರಿ ಬಾಯ್ಲ್ಡ್ ರೈಸ್ ಐತ ಇನಿ ಪುಂಡಿ ಅವನುಂಡಿಲ್ಲ ಅಡಿ ಎಲ್ಲ ಚಾಕತೆ ಅವು ಮಲ್ಲ ಮಲ್ಲ ಎಡ್ಡೆ ಮುಂಚಿದಾಕ ತೋಜುಂಡು ಸಾಸಿವೆ ಆತು ಮಲ್ಲ ಮಲ್ಲ ಮುಂಚೆ ಬನ್ನಿ ಅದು ಕಪ್ ಕಪ್ ಬೊಕ್ಕ ಸಾಸಿವೆ ನೀರು ಉಡ್ತದೆ ಬೇಳೆಲ್ಲ. ಪರಿಮಳ ಹತ್ತನ ಒಗ್ಗರಣೆದ ಲಾಯ್ಕ್ ಮಿಕ್ಸ್ ಮಲ್ತೊಂದುಲ್ಲೆರ್ ಪೂರ ಒಗ್ಗರಣೆದ ಪರಿಮಳ ಕೊಡಿ ಈ ಕಡೆ ಪೋಡಂದು.